ಮೀನ್ ಬರ್ತಾರೆ ಓಪನ್ಗೆ ನಿಕ್ಲೆ ತೋಜ ಮುಲ್ತ ಮೀನ್ ಮಾರ್ಕೆಟ್ ಪೂರ ಎಂಚ ಉಂಡಂದು ಎಂಗ್ಲಟ್ಟು ಮಸ್ತ್ ಗೆಸ್ಟ್ ಬರೋದಿಲ್ಲ ಒಂದು ನಮ್ಮನ ಹೈದರಾಬಾದ್ ಜನ ಒಂದು ಪುಷ್ಪೆ ಪುಷ್ಪ ಬಿರಾಡು ಮುಲ್ಪ ಮಂಗಲಂ ಸಿಂದ ನಮ್ಮನ ಕ್ಯಾರೆಕ್ಟರ್ ಮೈನ್ ಕ್ಯಾರೆಕ್ಟರ್ ಮಾಡ್ತಾನೆ ರಾಹುಲ್ ಅಂಚನೆ ಇಂದೆ ಮೂಲು ನಮ್ಮನ ಎಂಗ್ಲ ಫೋರ್ ಮೆನ್ ಅಲ್ಲಿ ಜಯಕುಮಾರ್ ನಿಂಬೆ ತಮಿಳ್ನಾಡ್ದಾರೆ ತುಳು ಬಾತಾರೆ ಬಾರಿ ಶೋಕ್ ಒಂಜಿ ತುಳು ಬಾತಾರೆ ಅವ್ರ ಕಲ್ತನ ಕಲೆ ಉಂಟತ್ತ ನಮ್ಮ ಓಲ್ ವರ್ಣಿಸರ ಸಾಧ್ಯ ಓಕೆ ಸರಿ ಓಕೆ ನಮ್ಮ ಟಿಕ್ ಫಿಶ್ ಮಾರ್ಕೆಟ್ ಗಾಡಿ ಪೂರ ಅವ್ರು ಡ್ರೈವರ್ ತೆಗೆದಿರ್ತೇವೆ ಗಾಡಿ ಓಪನ್ ಆಯ್ತಾಗಿ ಅಚ್ಚ ತೊಂಬುಡು ನಡ್ಕೊಂಡು ಹೋಗಲ್ಲ ಎಲ್ಲಿ ಒಂಜಿ ಚಿಲ್ಲರೆ ಬೇಲೆ ಕೊಂಚ ಅಮೆರಿಕ ಉಂಟು പോകുന്നിಲ್ಲ ಅಮೆರಿಕ ఇప్పుడు ನೆಕ್ಸ್ಟ್ 20 ತಾರೀಕಿಗೆ ಮಿಸ್ಟರ್ ಪ್ರಸಾದ್ ಅವ್ರನ ಬರ್ಡೇ ಉಂಟು ಅಂಚ ಬುರ್ಜ್ ಖಲೀಫಾ ಮಲ್ಲ ಟಾಪ್ ಫ್ಲೋರ್ ಮಲ್ಲ ಬಾಟಿ ಮಲ್ಲ ಮೀನು ಬತ್ತಾರು ಅಡೆ ಓಡ ಆತೋಲ ಮೀನು ಬತ್ತಾರು ಮುದಿಕ್ಕಿದೆ ಪ್ರಸಾದ್ ಅವ್ರನ ಬರ್ಡೇ ಪಂಡ ಕಾಂಚಿ ಪಿಂಚಿ ಬರ್ಡೇ ಒಂದಿನ ನೇಪ ಅಂದಾತ ಈ ಸೈಡ್ ಮೀನು ಮಿಟ್ರಿಡ್ ಮಟನ್ ಮೀನು ತಿಂದಿದ್ದು ಮನೆ ಬುರ್ಜ್ ಖಲೀಫಾ ನಾದವರ ಬತ್ತಾಲೆ ಮುಂದೆ ನಮ್ಮನ ಮೀನಿನ ಮಾರ್ಕೆಟ್ ಬಿದೇಡೆ ಮೀನಿನ ಚಿತ್ರ ಬಾರ್ದೇರಿ ಮತ್ತೆ ಮೀನಿನ ಮಾರ್ಕೆಟ್ ಬರ್ತದೆ ಮತ್ತೆ ಮೀನಿನ ಮಾರ್ಕೆಟ್ ಹೋದು ನಮ್ಮನ ಮೀನ್ ತೂದು ಒಂಜಿ ಮಲ್ಲ ಮೀನ್ದೆ ತೊನಗ ಆಲ್ದಾಯ್ತು ಫಿಶ್ ಮಾರ್ಕೆಟ್ ಇದು ಮೀನೇಟೆ ಆಯ್ತು ಫಿಶ್ ಮಾರ್ಕೆಟ್ ಒಂದು ಬಂಡ ಎಟ್ಟಿ ಇಂದು ಪೂರ ಫ್ರೆಶ್ ಮೀನುಂಟು ಮುಲು ಕೆಲವು ಮೀನುಂಟು ಅವಲ್ಲುಂಟು ಅಂಚೆದು ಮಲಲ್ಲ ಮೀನುಂಟು ಮುಳ್ಳುಂಟು ಇನ್ನುಂಟು ಇಂಚಿ ಮತ್ತುಂಡ ಅಂತ ಆಯ್ತಾ ಪುದಾರ್ ಗೊತ್ತಿಜ್ಜಿ ನೀದ್ದ ಪುದಾರ್ ಪುರ ಗೊತ್ತಿಜ್ಜಿ അതിന് മേലെ പത്തല്ല എത്തിയത് ಒಂದು ಒಂಜಿ ಮೀನಿಗೆ ಕಿಲೋ 40 10 ಕಿಲೋ ಉಂಟು ಬಂದ ಒಂಜಿ 340 ದಿನ ಬರ್ತದೆ 400 ದಿರಂ ಬಂದ ಒಂಜಿ ಖಾಲಿ 9,000 ದಿಕ್ಕುಂಡು ಊರ್ದ 9,000 ತಿಕ್ಕುಂಡು ಮೀನು ಓಕೆ ಬೊಕ್ಕ ದುಃಖ ചെറുത് വേണു ചെറുതല്ലേ വലിയ മീൻ കമ്മി റേറ്റിലേക്ക് നമ്മുടെ മീൻ ടൈപ്പ് ആ ടൈപ്പ് മീൻ പോകുന്നുണ്ട് ഇതായിട്ട് ಕೆಲವು ಮಲ್ಲ ಮೀನು ಇನ್ನೇನು ನೋಡ್ಬೇಕಲ್ಲ ಐವತ್ತೇಳು ದಿರಮ್ 57 ದಿರಮ್ 57 ದಿರಮ್ ಮೀನು ಅದೇ ಏತ್ ಕೆಜಿ ಏಲ ಕಟ್ಟಾಕರಿಲ್ಲ ಒಂದೇ ಒಂದಿ ಮೀನು ತೊಂದಾಕಲು ಮೀನು ಕೈಪರ್ಲುಂಡ ಇಜದ 10 ಜನ ಮೀನು ಕೈಪ್ಕನ ಅಯ್ಯೋ 10 ಪಟ ವಿಷಯ ಗೊತ್ತುಂಡ ನಮ್ಮ ಮೀನು ಮೂರುಂಟು ಬೇಸಿನ ಮಾರ್ಕೆಟ್ ಐದು ಫ್ರೆಶ್ ನಮ್ಮದು ಮೀನು ದೂರ ಬುತ್ತಾಯಿ ಇಲ್ಲೇ ಬುತ್ತಾಯಿ ಮಲ್ಲ ಬುತ್ತಾಯಿ ಬರೋಂಡು ಮೂರು ನೆಟ್ಟಿಂಡು ಡೆಂಜಿ ಉಂಟು ಡೆಂಜಿ ಓಕೆ ದುಬೈದ ಮೂಲೆ ಬೋರುಂಟು ನಮ್ಮ ಮೀನು ಬೋರುಂಟು ಮೂರು
ವಾ ಟೈಪ್ದ ಮೀನು ಬೋಡು ಮೂಲುಂಡು. ಪಂಚಾಯತ್ ಬಾರ್ಗಂದು ಲೊಕೇಶನ್ ಪಂಚಾಯತ್ ಚಾನೆಲ್ పేరు వీలాగర్ తెలుగు వీలాగర్ వీలాగర్ ಬೋಡುಂಟು ನಮ್ಮನೆಲ್ಲ ಡೆಂಜಿ ಅಂತ ಡೆಂಜಿ ಬೋರುಂಟು ಏತ್ತು ಬೋಡು. ಬೋಲ್ ತುಕ ಇಂಚಿ ಸೈಡ್ ತುಕ ಬೋಲುಂಟು ಫ್ರೆಶ್ ಗೆಂಜಿ ಬೂತಾಯಿ ಬೋರುಂಟು. ಡೈಟ್ ಫಿಶ್ ಮಾರ್ಕೆಟ್ ಇಲ್ಲ ತೂವಡಲೆ ತುಲೆ ಪೂರ ಮೀನು ತುಲೆ ಪೂರ ಪ್ರಸಾದನ ಮೀನು ಅಂಗಡಿ ದೀಪಲ್ಲಿ ಬಂಗುಡೆ ಪೂರ ಮಾಡುವರಿಗೆ ಫ್ರೆಶ್ ಮೀನುಂಟು ಮಾರೆ ಭಯಂಕರ ಟೈಪ್ ಬೋರ್ಡ್ ಮಾತ್ರ ಕಮ್ಮಿ ಅದೇ ಕಮ್ಮಿ ಆಡದ ಎತ್ತು ಕಮ್ಮಿ ಮಲ್ಲ ಮೀನು ಭಾರಿ ಮಲ್ಲ ಮೀನು 1,100 5 kg 6 kg ತಿಕ್ಕಲ್ಲ 5 kg ಎಡ್ಡೆ ಮೀನು ಫ್ರೆಶ್ ಮೀನು ಬೋಲುಂಡು. ഇത് 20 ഉള്ളൂ, അതുകൊണ്ട് 15 രൂപ കേട്ടോ. ഇത് 25 തരും. ഇത് ഓഫർ വേണം. ಹೆಂಗೆ ಮೀನು ಉಂಟು ಉಂಟು ಮಾರೆ ಎಂಕ್ಲ ಮೀನು ಅಂತೆ ಜೈತನು ಮಾರೆ ಬಾರಿ ಮಾರೆ ಜೈದೆ ಮಾರೆ ಅದೇ ಜೈದೆ ಸರ್ ಜೈದನ ನಿದ್ರೆ ಮಲ್ಲೊಂಜಿ ಮನ್ಪೊಡಿ ಮಾರಿ ಬಿರಿಯಾನಿ ಮನ್ಪೊಡಿ ಬಿರಿಯಾನಿ ಅಲ್ಪ ಮೀನು ಒಂಜಿ ದೆತ್ತೊಂಡೆಗ್ಲು ತುಲೆ ಒಂಜೊಂಜಿ ಮೀನು ಎಂಕ್ಲೆ ಮಾರೆ ಎನ್ನದು ಮಲ್ಲೊಂಜಿ ಮೀನುಂಡು ಓ ಅಲ್ಲುಂಡು ಏತು ಮಲ್ಲ ಮೀನು ಮೀನೇ ಏನು ತೊಗೊಂದಿಲ್ಲೇರು ಹಾಂ ये हमारा भाई है पाकिस्तान से, इनके साथ हम जुड़ा हुआ है, उनसे मच्छी लिया हमने. बिल्कुल ऐसा ತುಲೆ ಮೂಲು ಮೀನುಂಟು ತುಲೆ ನಮ್ಮದೊಂದು ಈಗ ನಾರ್ವೇದ ಒಂದು ಸಾಲ್ಮನ್ ತುದಿಪ್ಪು ಆ ಸಾಲ್ಮನ್ ತುಲೆ ಒಂದು ತುಲೆ ಅಂದ್ರೆ ನಮಕ್ ಕನ್ನಡ ಗೊತ್ತಪ್ಪ ಬೇತೆ ಅಂದ್ರೆ ಡೂಪ್ಲಿಕೇಟ್ ಅಂದ್ರೆ ತೂರ ಒಂಜೇ ಇಲ್ಲಕೊಂಡು ಸ್ಕಿನ್ ಪುರ ತೂರ ಒಂಜೇ ಇಲ್ಲಕೊಂಡು ಅನ್ನ ಕೆಲಸ ಮಂಗೆ ಆಲ್ಪೇರಿ ಒಂಜೇ ಇಲ್ಲಕ ಮೀನುಂಟು ತುಲೆ ಒಂಜೊಂಜಿ ಮೀನುಂಡು ನಮ್ಮುಂಟು ಏತು ಕ್ಲೀನ್ ತುಲೆ ಮೂಲ್ಪುರೆಜ್ಜ ನಮಕ್ ಒಂದು ಕಿಲೆಂಜಿ ಪುರ ರಾಪಿದೆ ಪಂಡ ನೆಟ್ಟ ರಾತ್ರಿ ಕಿಲೆಂಜಿ ಬರ್ತದೆ ಮುಲ್ಪ ಕುಲ್ಲುಂಡು ಬಲ್ಲು ಕಟ್ಟಿಪ್ಪೇರಿ ಈ ಬಲ್ಲು ಫುಲ್ಲು ಕಿಲೆಂಜಿ ತೀರ್ಥಕ್ಕೆ ಬರ್ತಿನ ಪೂರ ಕಿಲೆಂಜಿ ಮೂಲಿಪುಂಡು ಈ ಫಿಶ್ ಮಾರ್ಕೆಟ್ ಪನ್ನಾಗ ಏಪಲ ಇಂಚ ಒಂಜಿ ರೌಂಡ್ ಇಪ್ಪುಂಡು ಫುಲ್ಲು ನಾಲ್ ಸುತ್ತಲ ಜನ ನೆಟ್ಟು ಕುಲ್ದಿಪ್ಪೇರಿ ಅದೇ ಒಂಜಿ ಶಾಪ್ ಮೂಲಂಡ ನೆಕ್ಸ್ಟ್ ಶಾಪ್ ಅವಲಿಪ್ಪುಂಡು ಬೊಕೊಂಜ ಅವಲಿಪ್ಪುಂಡು ಬೊಕೊಂಜ ಓಡೆ ಪೋಂಡಲ್ಲ ವಾನ್ ನಮ್ಮನೆ ಮೀನು ಬೋಡಿರೇಗ ಆಗಲಿ ತಿಕ್ಕೊಂಡು ಐದು ನಮ್ಮ ಮುಲ್ ದೆತ್ತ ನೋಡು ಎಡ್ ಪಕ್ಕ ಮುಲ್ ಕ್ಲೀನಿಂಗ್ ಉಂಡು ಆ ಕ್ಲೀನಿಂಗ್ ಸೆಕ್ಷನ್ ಬಲ್ಲ ನಿಕ್ಲೆ ತೋಜವೇನು ಎಂಚೆಪುಡು ಮಂಡ ಮುಲೊಂಜಿ ನಮ್ಮ ದೆತ್ತೊಂಡೆ ಮೀನು ಒಂದು 10-20 ಜನ ಇಪ್ಪೇರು ಅಕ್ಲು ಬತ್ತು ಮೂಲು ಕ್ಲೀನ್ ಹೊಲ್ಪೇರು ಅಂದರೆ ಮೂಲು ಕ್ಲೀನ್ ಬರ್ತದೆ ಮೂಲು ಕೊರ್ದು ಬುಂಡಾಂಡು ಈ ಬಕೆಟ್ ಕೊರ್ನಾಂಡು ಕ್ಲೀನಿಂಗ್ ಪೂರ ಹಾಕಿ ಮುಲ್ಪೇರು ನಿಂತುಲೆ ಏತ್ ಫಾಸ್ಟ್ ಮುಲ್ಪಿರ್ತದೆ ಪೂರ ಬೇಲೆ ಎಂಚೆಪು ಒಂದು 10 ಜನ ಇಪ್ಪೇರು ಬೇರೆ ಕಟಿಂಗ್ ಸ್ಟೈಲ್ ತುಲೆ ಎಂಚೆಪ್ಪ ಏತ್ ಫಾಸ್ಟ್ ಮುಲ್ಪಿರ್ತದೆ 2 ನಿಮಿಷದಲ್ಲಿ ಏತ್ ಮೀನು ಕೊರ್ದಲ್ಲ ಹಾಕಲು ಮುಗಿತು ತಕ್ಕುವೇರು ನಮ್ಮ ಅಕ್ಕ ಮಲ್ಕೊಂಡು ತೂನಾಗ ನಮ್ಮ ಮಕ್ಕಳು ಎಣ್ಣುಂಡು ಅಂಚಿನ ಮಲ್ಪಗಂದು ಇಲ್ಲಡ ತೂನಾಗ ಆಯ್ತಾ ಒಂದು ಕುಡಸೆಲ ಕುಜಿ
ತಕ್ಕ ಸ್ಕಿಲ್ ಇಪ್ಪು ಗರ್ಪಾರ ಒಂದಿಜ್ಜಿ ತುಲೆ 2 ಜನ ಮಾತ ಒಂದಿಲ್ಲ ಮೀನು ಎಸ್ಗಲ ಎನ್ನಿತ್ತು ಮೀನು ಎಲ್ಲ ಜವಲೆ ಕಾರ್ಡ್ ಫುಲ್ ಆಂಡವೆ ಎಂಕಲ ಮೀನು ಇನ್ನು ಮೀನು ಕಾರ್ಡ್ ಫುಲ್ ಸ್ವಲ್ಪ ಏಡ್ದ ಮಾರಾಟ ಅಲ್ಪೇರಿ ಒಂಜಿ ಏಡು ಇಂಚೆ ಇಪ್ಪುಂಡು ತುಲೆ ಗಾಡಿ ಡೇಗಂತ ಮಾರುವೇರು ಸ್ವಲ್ಪ ಇಂಚೆ ಇಪ್ಪುಂಡು ತುಲೆ ಫುಲ್ ಏಡುಲ್ಲ ನಮ್ಮ ಕೂ ಬೋರ್ಡ್ ಅವ್ದು ಎತ್ತನೊಲಿ ఒక ಅಂಚೆನೆ ಮಾರಲಿ ಕ್ಯಾಲೇಜಿ ಜನ ಏಕ್ ಬಕ್ರ को कैसे रहता है ऐसा हाँ 550 बड़ा वाला छोटा वाला है तो छोटा वाला 400 450 मिनिमम 400 आता है ಓಕೆ ಅವೇ ಮುಕ್ಕಲು ಮನ್ಪೇರಿ ಒಂಜಿ 4 ದಿನ ಮಾಡ ಒಂಜಿ ಎನ್ಮ ಸರ ತಿಕ್ಕೊಂಡು ಎಲ್ಲೇ ವಾಂಡ ಇಂಚಿತ್ನ ಪುರಾಂಡ ಮಲ್ಲ ವಾಂಡ ಒಂಜಿ 500 ಐವಪ್ಪನಿಗೆ 5 ತೊಂದು ನಮ್ಮ ಪಕ್ಕ ಕೊನೋದು ಚರ್ಮ ಜಾರ ಅದಕ್ಕೆ ಹಂಚಿ ಮುಳ್ಪಡಪ್ಪನು. ಓಕೆ ಈ ಬ್ಲಾಗ್ನು ಇದಕ್ಕೆ ಏನು ಮಾಡ್ತೊಂದಿಲ್ಲ. ಪುಷ್ಪ ತುಳು ವರ್ಷನ್ ಮೂವಿ ಆಲ್ರೆಡಿ ರಿಲೀಸ್ ಆಗ್ತದೆ. ಎಕ್ಲ ಜಮನೇರು ಪಾತಿರುತ್ತೆ ಆಯ್ತ ಬಗ್ಗೆ ಪುಷ್ಪ ತುಳು ವರ್ಷನ್ ಏರ್ಪುರ ತೂತಾರ ಇಲ್ಲಿಗೆ ಲೈಕ್ ಕಾಂಡ ಒಪಿನಿಯನ್ ಕಮೆಂಟೆಡ್ ಮಾಡ್ಕೊಳ್ಳಿ. ಇಲ್ಲಿ ರಿಲ್ಯಾಕ್ಸ್ ಆಗಿ ಇದು ಮಾಡ್ತಾ ಮೂವಿ ಫಸ್ಟ್ ಟೈಮ್ ಪ್ರಜ್ವಲ್ ಸ್ಟೋರಿ ಮತ್ತು ಡೈರೆಕ್ಷನ್ ಮಾಡ್ತಾರೆ. ರೋಲೆಕ್ಸ್ ಎಕ್ಸೈಟೆಡ್ ಇಲ್ಲ ಮಲ್ಪುನೇಟ್ ಜಾಸ್ತಿ ತೂವಾರ ಬಾರಿ ಸೋಕಾಗಲ್ಲ ಎಡ್ಡ ಆಗ್ತದೆ ಪ್ರಜ್ವಲ್ ಡೈರೆಕ್ಷನ್ ತೂಲೆ ಆಯ್ನಾತ್ ಬೇಗ ಪಾಡುವ ಸೊ ಅಂಚ ಪನೊಂದು ಏರ್ಪುರ ಎಂದ ಚಾನಲ್ ನನಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ. ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಟೇಕ್ ಕೇರ್.